ಎಕ್ಸಾಮ್ ಪೋಂಡಾವೆ ಫೈಲು ರಿಸಲ್ಟ್ ಬತ್ತನೆ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲಾರು ಮಾತೆಲ್ಲ ಯಾನು ಹುಷಾರಿಲ್ಲ ಯಾನಿತ್ತ ವಿಟ್ಲಾಗ ಪಿದಾಡ್ನೆ ವಿಟ್ಲಾಗ ದಾಗಿಂದು ಪಂಡ ಮೂಜಿ ಐಟಮ್ ಮಾಡಿತ್ತಂಡು ದೈತ ಮಾತ ಅಂದು ಪಂಡ ಕಿಸೆಟ್ಟುಂಡು ಚೀಟ್ ಒಂದು ಚೀಟ್ ಕೊಡ್ತೀರಿ. 100 ಪೇಜ್ದ ಬುಕ್ಕ ಫ್ರೂಟು ಬುಕ್ಕ ಹುಕ್ಕು 16 ಪೀಸ್ ಈ ಮೂಜಿ ಐಟಮ್ ಕೊನಾರೊಡಿಗೆ 10 ಗಂಟೆಗೆ ಹೋಗ್ಕೊಂಡಿತ್ತೆ ಜೋರು ಬರ್ಸ ಅಂಚ ಬರ್ಸ ಉಂತಾರೆ ವೆಯ್ಟ್ ಮಂತೋನಿತ್ತೆ ಇತ್ತ ಉಂತುಂಡು ಬರ್ಸ ಉಂತುನಿತ್ತೆ 16 ಆಂಡ್ ಅಂಚ ನಾನೈತ ಪಿದಾಡ್ನೆ ನಾನು ವಿಟ್ಲಾಗ ಫೋನಾಗ ಹೆಲ್ಮೆಟ್ ಬೋರ್ಡು ಹೆಲ್ಮೆಟ್ ಪಾಟ್ನಾಗ ತುಂಬ ಕುಂಟುದಿಲ್ಲೋಡು ಚಿನ್ನ ಕುಜಾಲು ಉದುರುಂಡು ಗೆ ಅಂಚ ನಿತ್ತೆ ಪಿದಾಡ್ನೆ ವಿಟ್ಲಾಗ. ಅಮ್ಮ ಯಾ ವಿಟ್ಲಾಗ ಹೋದಾರ್ಪೆ ವಿಟ್ಲಾಗ ಎಂದುಲ ಬೋಡು ರೈನ್ ಕೋಟ್ಲ ಬೋಡು ವರ್ಷ ಮಿನಿ ಬತ್ತನ ಅರ್ಧ ಸಾಬಿಡು ಓ ಚಾರ್ಜ್ ಉಂಡು ಪೋದು ಬರುಳಿ ಅಂಚಾಣಿತ್ತ ವಿಟ್ಲಾಗ ಪಿದಾಡ್ನೆ ಪುಯ್ ಬಲೆ ತುಳೆಯಾನ್ ಪಿದಾಡ್ನಗನೇ ಬರ್ಸ ಬರಡು ಬರ್ಸ ತುಂಬೆ ಕಮ್ಮಿ ಬರ್ತನ ತಿದ್ದೆ ಬರಡು ಯಾನು ರೈನ್ ಕೋಟ್ ಪಾಡಂದೆ ಪೋಂದಿಲ್ಲ ಪುಯ್ ಹೋಯ್ ಬೊಣ್ಯ ಎಂಚಾತನ ಕೊಡದ ಬ್ಲಾಕ್ ಕೂದಿ ಜನ ತೂಲೆ ಸೋಕು ಬೊಣ್ಯ ಪಾಡ್ದೆ ಈಗ ಯಾಣಿತೆ ವಿಟ್ಲ ಬಸ್ ಸ್ಟ್ಯಾಂಡಿಗೆ ಎತ್ತೆ ಫಸ್ಟ್ ನಮ್ಮ ಹುಕ್ಕು ತೆತ್ತಂಗ ಅವ ಯಾಕ ಬುಕ್ ತೆತ್ತಂಗ ಬುಕ್ಕ ಫ್ರೂಟ್ಸ್ ವೆಜಿಟೇಬಲ್ ಹತ್ತು ಹುಕ್ಕು ಬೇಕಿತ್ತು. ಅದು ನೇಲಿಸ್ತಾರಲ್ಲ ಗಾಲದ ತರ ಇರ್ತದೆ ಮರನ ಹೊಟ್ಟೆ ಮಾಡ್ತದೆ ಇಂಚ ದಿಪ್ಪುಂಡು ಓಕೆ 100 ಪೇಜಿದ ಲೈನ್ಸ್ ಎಲ್ಯ ಸೈಜ್ ಅಂಗಡಿಗಾವೆ ಒಂಜೆ ಬಗೆ ಆತೆ ಒಂಜೆ ಬಗೆ ಬುಕ್ಕು ತೆತ್ತೊಂಡೆ ನಾನೊಂಜಿ ಫ್ರೂಟ್ ಆವಡು ಅಪ್ಪೆಗೆ ತೆತ್ತೊಂಗ ಬಲೆ ಮತ್ತೆ ಯಾವ ಬುಕ್ಕು ಪುರ ಆವಡಿತೀನಿ ಬರ್ತೈತ ಇಲ್ಲಡಿ ಯಾವ ಉಂಡೆ ಅವಿ ತಿರ್ತು ಹೋದತ್ತೆ ಉಂಡದು ಬತ್ತೆ ಅಜ್ಜಿಲಡೆ ಕೊಟ್ಟು ಉಂಡದು ಬತ್ತೆ ಅವು ಫ್ರೂಟ್ ಅಪ್ಪೆಗೆ ಕೊರ್ನೆ ಅಪ್ಪೆಗೆ ಅಂತ ಹುಷಾರಿಸಿ ಅಂಚ ಅವಡ ಪಾತಿರ್ದು ಉಂಡದು ಬತ್ತೆ ಇಲ್ಲಡಿ ಮುಖದಾಯ್ತು ಅಂತ ಪಂಡ ಡುಗುಡುಗುಡುಗುಡುಗ ಅವನುಂಡು ದಾಯಗೊಂದು ಪಂಪೇನಿತ್ತೆ ಇಂಕ ಇನ್ಬಾಕ್ಸ್ ಮೆಸೇಜ್ ಬರ್ತಿಂದೆ KSO ಇದು ಇಂಕಲ್ಲ MBA ರಿಸಲ್ಟ್ ಬರ್ತೀನಿ ಚೆಕ್ ಮಾಡ್ಕೊಳ್ಳಿಂದು ಪುಡಿಗೆ ಅವನುಂಡು ಇನ್ನು ಗೋಲ್ ತೂತಾದೆ ನಿಮಗೆ ಗೊತ್ತುಂಡತ್ತೆ ಗೆಟ್ಟಿಂಗ್ 70% ಎಬೋವ್ 70% ಎಬೋವ್ ತಿಕ್ಕೊಳ್ಳೋದು ಫುಲ್ಲು ಪ್ರಯತ್ನ ಪಾಡ್ದೆ ತೂಕ ರಿಸಲ್ಟ್ ದಾಯ್ತು ಹಾಕೊಂಡು ನಾನು ಚೆಕ್ ಮಾಡ್ತದೆ ಇಂಚೆ ಹಾಕೊಂಡು ಆ ರಿಸಲ್ಟ್ ಇಂಚೈತೆ ಪನ್ಪೇನೆ 2 ಮೊಬೈಲ್ ಚೆಕ್ ಮಾಡ್ಕೊಳ್ಳಿ ಬೇತೆ ಮೊಬೈಲ್ ಇಚ್ಚಿ ಸೊ ಸ್ವಾಮಿ ದೇವೆ ರಿಸಲ್ಟ್ ಬರ್ತೀನಿ ಪಾಸ್ 534 734 Yes. Oh? Second class? First class. First class. Finally, Inkla goal getting 70% above. Completed 71.2%. I got 71.2%. And actually 80 try month 70 in the baredittanalla 80 try month 71.2 ತಿಕೊಂಡು ಈತ ಸೆಮ್ಮುಡಿ ಅಂಕ ಪ್ರಯತ್ನ ಮಂತದ್ದು ಲಾಸ್ಟ್ ಸೆಮ್ಮುಡು 71.2 ಈತನ ಜಾಸ್ತಿ ಈತ ನಾ ಮೂಜಿ ಸೆಮ್ಮುಡ್ದು ಜಾಸ್ತಿ 504 ಎಸ್ ಡನ್ ನನಗೆ ಫಸ್ಟ್ ಗೋಲ್ ಕಂಪ್ಲೀಟ್ ನಾನು 10K ಸಬ್ಸ್ಕ್ರೈಬರ್ ದಯಪ್ಪ ಕಂಪ್ಲೀಟ್ ಮಾಡ್ಕೋರು ಅವನಿಜ್ಜಿ ಜಿಂಜ ಖುಷಿ ಆಗುಂಡು ಬಿಕಾಸ್ ಫೈನಲಿ ನನ್ನ ಫಸ್ಟ್ ಗೋಲ್ ನಾನು ಕಂಪ್ಲೀಟ್ ಮಂತೆ 17 ನಾನು ಗೋಲ್ ದಿತ್ತೆ ನಿಖಿಲ್ ತುಂಬದ ಬ್ಲಾಗ್ ತೂದಿತ್ತನ್ನ ತೂಂದಿತ್ತನ್ನ ದುಂಬುರ್ದೇ ಫಾಲೋ ಮಾಡ್ತೊಂದಿತ್ತನ್ನ ನಿಕ್ಲೆ ಗೊತ್ತಿಪ್ಪು ಎಕ್ಸಾಮ್ ಟೈಮ್ ಡಿ ನಿಖಿಲ್ಡ ಬಂದಿತ್ತೆ 70% ಸ್ಕೋರ್ ಮಾಡ್ಬಿಡು ನಾನು 100% ಕೊಡ್ತೆ ಅಂದ್ರೆ ನಾನು ಕೊಡ್ತೇಲ್ಲ ಸೊ ಫೈನಲಿ 71.2 ಆಕ್ಚುಲಿ ನಾನು 80-85 ಮುಟ್ಟೆ ಟ್ರೈ ಮಾಡ್ತಿದ್ದೆ ಅದು ದೆಪ್ಪೊಡೊಂದು ನೆನೆತಿತ್ತೆ ಆತು ಪ್ರಯತ್ನ ಮಾಡ್ತಿದ್ದೆ ಅಂಡಲ್ಲ ಇಟ್ಸ್ ಓಕೆ 71 ತಿಕ್ಕಂದ್ರೆ ಈತ ಸೆಮ್ಮುಡು ಆತಿಜೆ ನನ್ನ ಪ್ರಯತ್ನ ಮಂತೊಂದಿತ್ತೆ 70 ಎಬ್ಬುದು ಎಪ್ಪೊಡೊಂದು ಲಾಸ್ಟ್ ಸೆಮ್ಮುಡು ಕಂಪ್ಲೀಟೆಡ್ ನನ್ನ ಸೆಕೆಂಡ್ ಗೋಲ್ ದಾಯ್ತಾ ಅಂತ ಪಂಡಿನ ನಿಖಿಲ್ ತೂಲಿ ಮುಂದೆ ಬರೆಯುತ್ತೇನೆ ಆ್ಯಕ್ಚುಲಿ ಒಂದು 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಪುಣ ಎನ್ನ ಸೈಡ್ ಇರೋದು ನಾನು 100% ಕೊರೊಂದುಲ್ಲ ಅಂಡಲ್ಲ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಅವನಿಜ್ಜಿ ಜಿಂಜ ಡಿಸಪಾಯಿಂಟ್ಮೆಂಟ್ ಆಡ ಬೊಲ್ಪುಗೆ ಇಂಕ ಜಿಂಜ ಬೇಜಾರಂಡ ಬೊಲ್ಪು ಲಕ್ಕನಾಗ ದಾಗಿಂದು ಪಂಡಿದ
ಇತ್ತೇನ ಈ ಚಾನಲ್ ನಿಖಿಲ್ ತೋಂದಿಪ್ಪಾರು ಸಬ್ಸ್ಕ್ರೈಬರ್ಸ್ ಕೌಂಟ್ 7,970 ದನ್ನ ತೋಜಾನುಂಡು ಬಟ್ ಯೂಟ್ಯೂಬ್ ಸ್ಟುಡಿಯೋ 100 ಸಬ್ಸ್ಕ್ರೈಬರ್ ಡೌನ್ ಆತುಂಡು ಅವು ನನ್ನ ಚಾನಲ್ ಅಪ್ಡೇಟ್ ಆವಡಾತೆ ಮೋಸ್ಟ್ಲಿ 100 ಸಬ್ಸ್ಕ್ರೈಬರ್ ಕಮ್ಮಿ ಆಗ್ತಿದೆ ಈಗ ದಾಯಗೊಂದು ಗೊತ್ತಿದ್ಯಾ ಜಾಸ್ತಿ ಆವಡು ನಾನು ವ್ಲಾಗ್ ಮಾಡ್ತೋದಿಲ್ಲ ಅಂಡ ಕಮ್ಮಿ ಆವೊಂದುಂಡು ಇಂಜ ಡಿಸಪಾಯಿಂಟ್ಮೆಂಟ್ ಆಣಿಂಕ್ ಇಟ್ಸ್ ಓಕೆ ಯಾನ್ ಎಲ್ಲ ಸೈಡ್ ಯಾನ್ 100% ಕೊರ್ಪೆ ಬುಕ್ಕ ರಿಸಲ್ಟ್ ದೇವರ ನಮಿತ್ ಯಾನಿತ್ತೆ ಅಂಗಡಿಗೆ ಪಿದಡ್ನೆ ಪೊಪ್ಪನ ಮನಸ್ಸು ಕಡಪುಡಿಯರೆ ಪೊಪ್ಪಾಗ ಪಂತಿಜಿ ನನ್ನ ಮಾರ್ಕ್ದ ರಿಸಲ್ಟ್ದ ಪೊಪ್ಪನ ರಿಯಾಕ್ಷನ್ ಇಂಚೆಪ್ಪುಡು ತೂಕ ಪೋಯ್ ಬಲೆ ಓಕೆ ಆವ್ರೇಜ್ 71% ಅವಂಚನತೆ ಹ್ಯೂಮನ್ ವಾಂಟ್ಸ್ ಆರ್ ಅನ್ಲಿಮಿಟೆಡ್ ಏತು ತಿಕ್ಕನಲ್ಲ ಯಾವ ಇತ್ತೆ ಅವನುಂಡು ಏಟಿ ತಿಕ್ಕುದನ್ನು ಎಡ್ಡೆ ಎತ್ತುನುಂಡು ಇತ್ತನೇಟು ಸ್ಯಾಟಿಸ್ಫ್ಯಾಕ್ಷನ್ ಇಚ್ಚಿ ಅನ್ನೊಂಜಿ ಖುಷಿ ಉಂಡು 70 ಗೋಲ್ ದಿದ್ದಿತ್ತೆ 71 ತೊಂಡೆ 17 ರಿಸಲ್ಟ್ ಬತ್ತುಂಡು ಪಾಸ್ ಜಸ್ಟ್ ಆಯ್ತು ಡಿಸ್ಟಿಂಕ್ಷನ್ 71% ಪ್ರತಿ ಸಲದ್ದು ಜಾಸ್ತಿ ಈ ಸಲ ಕುಲ್ಲುದಿರುತ್ತೆ ಅಂದು ಇದೆ ಇದೆ ಗೇಟ್ ಉಂಡು ಇಡೀ ಹುಟ್ಟನೆ ಬೋರ್ಡ್ ಉಂಡು ಪೇರುಂಡು ಅಮ್ಮ ಬತ್ತೇರ ಅಂಗಡಿಗೆ ಯಾನಿತ್ತೇನ ಡ್ರೆಸ್ದ ಅಂಗಡಿಗೆ ಪೋಪುನೆ ಐಕು ತುಂಬಿ ಯಾನಿಕ್ಲಿಗೆ ಒಂಜಿ ವಿಶೇಷ ವಿಸ್ಮಯ ತೋಜಾವೆ ಬಲೆ ಯಾನು ಕೋಡೆ ಒಂಜಿ ನಿಕ್ಲಿಗೆ ಮೂತಿ ಮೊಸಳೆ ತೋಜದಿತ್ತದೆ ಅವು ಮುಳೇ ಉಂಡು ದೇ ಅವೇ ದೈಟ್ ಉಂಡು ಒಂಜಿ ಚೂರು ದೈನ ಶಿಫ್ಟ್ ಮಂತದ್ದು ಸೇಮ್ ದೈಟ್ ಉಂಡು ಮೂತಿ ಮೊಸಳೆ ಅವು ಬಾಯಿ ಓಪನ್ ಮಾಡ್ಪುಂಡು ಅವೇ ಯಾನಿತ್ತೇನ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಇಂಕಿ ಇತ್ನೆಟ ಬೋಣಿ ಆತಿಜಿ ಮೇ ಬಿ ಬಿಕಾಸ್ ಯಾನ್ ಮುಲ್ ಕ್ಲೋಸ್ ಇತ್ತನೆ ಆ್ಯಕ್ಚುಲಿ ಯಾನ್ ವಿಟ್ಲಾಗೋರ ಪೋಯ ಅಪ್ಪೆನಡೆ ಪೋಯ ಅಂಗಡಿಗೆ ಬತ್ತೆ ಅಂಚಿ ಇಂಚಾಂಡ್ ಇತ್ತೆ ಓಪನ್ ಮಂತ್ ನನ್ನ ದೀಪ ದಿರುಡಾತ ಇತ್ತೆ ಗಂಟೆ ಮೂಜಾಂಡ್ ನಾಲರಿಕ್ ಪಿರೊಂಜಿ ದಿಕ್ಕಿಗೂ ಪ್ಯಾರುಂಡು ದೂರಾಂಡ್ ಪಂದುಂಡ ಅಕ್ಕನಡೆ ಪ್ಯಾರುಂಡು ಅಕ್ಕನಡೆ ಪೋನಾಗ ಆನ್ ದ ವೇ ಒಂಜಿ ಕಸ್ಟಮರ್ ಇಂಕ್ ಯೂಟ್ಯೂಬ್ ತೂದು ಆರ್ಡರ್ ಕೊರ್ದಿತ್ತೇರು ಸೊ ಆನ್ ದ ವೇ ಇಪ್ಪುನೆ ಯಾನರಡ ಪಂದಿತ್ತೆ ಯಾನು ಕೊರಿಯರ್ ಮನ್ಪುಜಿ ಯಾನ್ ಕೈಟೆ ಕೊರ್ಪೆ ಅಂದ್ ಎಂತು ಪ್ಯಾರುಂಡು ಸೊ ಕೈಟ್ ಕೊರ್ಪೆ ಅಂದ್ ಅಕ್ಕನಡೆ ಪೋನಾಗ ಅಂಚೆ ಯಾನು ನಿನ್ನ ಪ್ಯಾಕ್ ಮಾಡ್ಕೊಡ್ನಿದ್ದಿ ಕೈಟ್ ಕೊರ್ಪುನೈತೆ ಸೊ ಯಾನ್ ನಿನ್ನ ಮತ್ತೆ ಹೊಟ್ಟೆ ಜಿಂಜದು ಬಿಲ್ ಮಂತ್ ದೀಪೆ ಬುಕ್ಕ ಪಿದಾಡ್ನಾಗ ನಾಲರಿಕ್ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪೆ ಬೈ ಯಾನಿತ್ತ ಪಿದಾಡ್ನೆ ಪಪ್ಪಾಗ ಬೈಯದ ಚಾ ಕೊರ್ದು ಅಲ್ತಿರ್ದು ಯಾನು ಕಸ್ಟಮರ್ಗೆ ಡ್ರೆಸ್ ಕೊರಿಯರ್ ಉಂಡು ಪಂಡತೆ ಅಡೆ ಪೋದು ಅಲ್ತಿರ್ದು ಅಕ್ಕ ನಡೆ ಪಿದಾಡ್ನೆ ಬರ್ಸ ಲವ್ಸ್ ಮೀ ತುಳೆಗೆ ಪಿದಾಡ್ನಾಗ ಬರ್ಸ ಶುರುವಾಂಡು ಸ್ಕೂಟರ್ ಚಾರ್ಜ್ ಆವೊಂದು ಯಾನ್ ಎತ್ತಿ ಯಾರು ಬರ್ಪೇವಂಟది ಇದೀಗ ಅಂತ ವೇಟ್ ಮಾಡ್ತಾ ಒಂದಿಲ್ಲ ಯಾರಿಗೆ ಫೈನಲಿ ಯಾನ್ ಎತ್ತಿ ನನ್ನ ಕಸ್ಟಮರ್ ನಡಿ ಅವು ಫ್ರೀ ಕೊರ್ಬ್ ನೈಟ್ ಅಂತ ಬಂದಿದ್ದಾರೆ ಅವಿಂಗ ಮರತ್ತುಕೊಂಡು ಇನ್ನು ಅಮೌಂಟ್ ಏನು ಕಮ್ಮಿ ಅಂತ ಅಮಸ್ತಾಡ್ ಬರ್ತೇನೆ ಅಂದ ತಗೊಂಡು ಸೈಜ್ ಪೂರ ನಾನು ಎತ್ತೇ ಇಲ್ಲಡೆ ಅಕ್ಕ ನಡೆ ಪೋದು ಫಸ್ಟ್ ಕಸ್ಟಮರ್ಗೆ ಡ್ರೆಸ್ ಕೊರ್ದು ಅಕ್ಕ ನಡೆ ಕೊಪ್ಪೋದು ಅವ್ರು ಮತ್ತೆ ಪಾತಿರ್ತೆ ಜ್ಯೂಸ್ ಪಾದು ತಿಂಡಿ ಮತ್ತೆ ಬತ್ತೆ ಇಲ್ಲಡೆ ಬತ್ತೆ ಗಂಟೆ ಏಳು ಕಾರಿನ ಅದತೆ 7 ಗಂಟೆ ಅವ್ನು ಬರ್ತದೆ ಯಾನು ಪಿರ ಅಂಗಡಿಗೆ ಹೋದು ಏನ ಡ್ರೆಸ್ ಅಂಗಡಿಗೆ ಬೀಗ ಪಾರ್ದಿಜ್ಜನತೆ ಬೀಗ ಪಾರ್ದು ಬತ್ತೆ ಇಂಕೊಂದು ಕೆಲಸ ಫುಲ್ ಡೇ ಅಂಗಡಿಗೆ ಇಲ್ಲದೆ ವಿಟ್ಲಾಗ ಅಂಚಿಂಚಿ ಸಾಮಾನು ಮತ್ತೆ ಕೊಂಡಾರಿ ಇಟ್ಕೊಂಡು ಬುಕ್ಕದಾಯ್ತ ಅಂತ ಪಂಡೊಂಡತೆ ಪಿರೊಂಜಿ ರಿಸಲ್ಟ್ ಬತ್ತಿಂಡು ಬ್ಯಾಂಕ್ ಎಕ್ಸಾಮ್ದ ರಿಸಲ್ಟ್ ಬತ್ತಿಂಡು ಇತ್ತ ಇನ್ಬಾಕ್ಸ್ ಮೆಸೇಜ್ ಬರ್ತಿಂಡು ರಾತ್ರಿ ಮೇಲ್ ಕಡೆ ಬರ್ತದಿಪ್ಪು ಯಾನು ಆಫ್ಲೈನ್ ಇತ್ತ ಇನ್ಬಾಕ್ಸ್ ಮೆಸೇಜ್ ಬರ್ತಿಂಡು ತೂಲಿಂದು ಸೊ ಎಂತ ಚೆಕ್ ಮಾಡ್ತೊಂದಿಲ್ಲ ಹೋಪ್ಸ್ ದಾಲ ಇಜ್ಜಿ ದೇ ಐಕಂದೆ ನಿಕ್ಲಿಗೆ ತೋಜಾರೋಸ್ಕರ ಪರತ್ತ ಮೊಬೈಲ್ಗೆ ಚಾರ್ಜ್ ಇದ್ದು ಬರ್ತದೆ ಚಾರ್ಜ್ ಉಂಟು 3% ಉಂಟು ರವಕ್ಕ ನೆಟ್ಟಿ ಅಂತ ಶೂಟ್ ಮಾಡ್ತೇವೆ ನಾ ರಿಸಲ್ಟ್ ತೋಜಾರ ನಿಕ್ಲಿಗೆ ಬ್ಯಾಂಕ್ ಎಕ್ಸಾಮ್ದ ದೇ ರಿಸಲ್ಟ್ ತೂಲೆ ಮಾರ್ಕ್ ದಾಲ ಬರೆತಿ ಜರ್ನಿಟ್ Thank you for appearing for online preliminary examination held on. We regret to convey that you have not been shortlisted for online main examination. Scores obtained by you the online preliminary examination will be available on the website, authorized IPBS website, 7 days. Sure, the future behaves. Okay, thank you. Murani barina bank the exam pondave. File. But the result of the bucket of the ಓಪರಿಂಗ್ ಗೊತ್ತು ಜಾನ ಹೆಂಗೆ ಎಲ್ಲ ಗುರ್ತದಾಗಲಿ ಜಾನ ಕಷ್ಟ
ಮಾರ್ಕ್ ಇದ್ದದಲ್ಲ ಏತ್ ಮಾರ್ಕ್ ಮಾರ್ಕ್ ದಲ್ಲ ತೂಜಿ ಅವು ಎಲ್ಲಂಜಿ ಗೊತ್ತಾಪ ಏತು ನಾನೂರ ಬರ್ಪಿವರಡು ಮಾರ್ಕ್ ಮಾಡ್ಬೇಡ ಒಂದು ಇದು ಇದಕ್ಕಿದ್ದಿ ಪಾಸ್ ತೆಗೀರಿ ಫೈಲಿಂದ ಹೋಗ್ತಾನೆ ನನ್ನ ಮಾರ್ಕ್ ದಿಕ್ಕದ ಈಗ ಹೋದ ಬ್ಯಾಂಕ್ ಎಕ್ಸಾಮ್ ಯಾ ನೆನೆತಲಕನೆ ಪೋಂಡು ಮಲ್ಲೆಜಿ ತೊಂದರಿಚ್ಚಿ ಯಾನ ಈ ಬ್ಲಾಗ್ ನೀಡಿಗೆ ಏನು ಮಂತ್ವೆ ಈಗ ಸತ್ಯ ಜಿಂಜ ಖುಷಿ ಆಂಡ್ ಯಾ ನೆನೆತಲಕನೆ 70% ಎಬೋ ಸ್ಕೋರ್ ಮಂತೆ ಬುಕ್ಕ ಬುಕೊಂಜಿ ವಿಷಯ ಪಂಡ್ರೆ ಮರತುಕೊಂಡು ನಿಕಲ್ಡ ಯಾನ್ ಡ್ರೆಸ್ ಕೊರಿಯರ್ ಸಬ್ಸ್ಕ್ರೈಬರ್ ಮೀಟ್ ಆಯತಿ ಅರೆಗೆ ಯಾನು ಫ್ರೀ ರೆಡ್ ಐಟಮ್ ಬೈರಸ ಮತ್ತು ಕುರ್ದಿಜಾನ್ ಪಂಡೆ ಯಾನು ಕೊನೆಯರ್ನೆ ಮರತು ಪಯ ಮಸ್ತಾಡ್ ಅಂಚ ಯಾನಡ ಬಂದಿತ್ತೆ ಒಂದು ಕಮ್ಮಿ ಮಾಡ್ಕೊಯ್ತ ಪ್ರೈಸ್ ಅನ್ನು ಕಮ್ಮಿ ಮಾಡ್ಕೊಂಡು ಬಟ್ ಅದು ಕಮ್ಮಿ ಮಾಡ್ತಾರೆ ಕೇಂದ್ರೀಯ ನೆಂಜಿರ ಅವತ್ತಂದು 100 ರೂಪೀಸ್ 100 ರೂಪಾಯಿ ಎಕ್ಸ್ಟ್ರಾ ಕೊರಿಯರ್ ಇಂಕ ಜಿಂಜ ಖುಷಿ ಅಂಡ್ 100 ರೂಪಾಯಿ ಹೆಚ್ಚ ಕೊರಿಯರ್ ಒಂದು ಖುಷಿ ಆಯ್ತು ಬಟ್ ಒಂಜಿ ಅಂಜಿ ಪ್ರೀತಿಡ್ ಕೊರಿಯರ್ ಟ್ರೀಟ್ ಮಾಡ್ಕೊಂಡಾಗ ಪಾತಿರ್ನಾಗ ಪೂರಂಜಿ ಖುಷಿ ಆಣಿಕೆ ಸಬ್ಸ್ಕ್ರೈಬರ್ ಪಾತಿರ್ದು ನಿಖಿಲ ಮಿನಿ ಏನಾರ ತುಯ್ಯರ್ದ ಒಲನ್ನ ಪಾತಿರ್ಲಿ ಜಿಂಜ ಖುಷಿ ಆಪಣಿಕ್ ನಿಖಿಲ ನನಗೆ ಸರ್ಪ್ರೈಸಿಂಗ್ ನ್ಯೂಸ್ ಉಂಟು ಯಾನ್ ಎಲ್ಲದ ಬ್ಲಾಗ್ ಪಂತೆ ಯಾನ್ ನನ್ನ ಈ ಬ್ಲಾಗ್ ನೀಡಿಗೆ ಏನು ಮಂತೆ ಬ್ಲಾಗ್ ನಿಖಿಲ ಇಷ್ಟ ಆಗಿದ್ರೆ ಲೈಕ್ ಮಾಡ್ತಾರೆ ಮರ್ಕೊಡ್ಸಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ